ಹೆಂಗೊತ್ತು ಜಾ ಯಾನ ಬಂತೀನಿ ಎಕ್ಸ್ಪ್ರೆಸ್ಸಿಗೆ ಒಂದು Hello guys, welcome to Deepavin YouTube channel. ಎಲ್ಲರೂ ಹೇಗಿದ್ದೀರಾ? ಆರಾಮಾಗಿದ್ದೀರಾ ಅಂತ ಭಾವಿಸ್ತೇನೆ. ಇವಾಗ ನಾನು ಎಲ್ಲಿಗೆ ಹೋಗ್ತಿದ್ದೀನ ಅಂತ ಯೋಚಿಸ್ತಿದ್ದೀರಾ? ವಿಡಿಯೋನ ಪೂರ್ತಿ ನೋಡಿ, ಆಮೇಲೆ ನಿಮಗೆ ಗೊತ್ತಾಗುತ್ತೆ ಎಲ್ಲಿಗೆ ಎಲ್ಲಿಗೆ ಹೋಗೋದು ಅಂತ. ಲೇಟ್ ಆಯಿತು ಫುಲ್ಲು, ಅದಕ್ಕೋಸ್ಕರ ಓಡ್ತಾ ಇದ್ದೀನಿ. ಹೇಗೆ ಕಾಣಿಸ್ತಿದ್ದೀನಿ ನಾನಿವತ್ತು? ಆಮೇಲೆ ಫುಲ್ ಔಟ್ಫಿಟ್ಸ್ ತೋರಿಸ್ತೀನಿ ನಿಮಗೆ. Let's go guys. ಇವಾಗ ಏನಾಯ್ತು ಅಂತಂದರೆ, ನನ್ನ 9 ಗಂಟೆಗೆ ಬರೋಕ್ಕೆ ಹೇಳಿದ್ದಾರೆ. ಇವಾಗ ಟೈಮ್ 9:45 ಆಗ್ತಾ ಬಂತು. ನಾನಿನ್ನೂ ಹೋಗ್ತಾನೇ ಇದ್ದೀನಿ, ಇನ್ನೂ ಕೂಡ ಬಸ್ ಬಸ್ ಸ್ಟಾಪ್ಗೆ ಹೋಗಿಲ್ಲ ಇನ್ನೂ ಕೂಡ. ನಾನು ಲಗೇಜ್ ಎಲ್ಲ ಪ್ಯಾಕ್ ಮಾಡ್ಕೊಂಡು ಬರಬೇಕಲ್ಲ, ಇಷ್ಟು ಲಗೇಜ್ ಬ್ಯಾಗ್. ಇವಾಗ ಗ್ಯಾರಂಟಿ ಬೈಗುಳ ತಿಂತೀನಿ ಗೈಸ್ ನಾನು. ಗೊತ್ತಿಲ್ಲ ಏನಾಗುತ್ತಂತ, ನೋಡುವ. ಗಾಯ್ಸ್, ನನ್ನ ಸ್ಟಾಪ್ ಬಂತು. ಓ, ಅಲ್ಲಿ ಕಾಣಿಸ್ತಿದೆಯಲ್ಲ, ಅದೇ ನನ್ನ ಸ್ಟಾಪ್. ಗೈಸ್, ಫೈನಲಿ ಬಸ್ ಸಿಕ್ತು. ಅವು ಡ್ರೆಸ್ ಪಾಡ್ದೇನ. ಒಂಜಿ ವಾರ ಪಕ್ಕ ನಮ್ಮ ನಿಮ್ಮ ಭೇಟಿ ಎಂತ ಉಂಟು? ಏರಿ ಯಾಪನ. ಕನ್ನಡವಲ್ಲ ಇದು, ಕನ್ನಡ ಅದೇ ಸಮಾಪ್ತಿ. ಏನು? ರೋಡ್ ಗೊತ್ತಲ್ಲ? ಹಾಂ, ಗೊತ್ತು. ಓ ಅಂದ ಅವೇ ಬಂತೀನಿ ನಾನು ಐಕೆ ನೀವು ಬರ್ತೀನಿ. ಆ? ಏನ ಕೆಂಜಿ ಏನ? ಇತ್ತುಂಡು. ಉಡುಪಿ ಇಂಚಿ. ಇಂಚಿ ಇಂಚಿ ಪೋಯಿ ಪನ್ಪ್ಯಾನ್. ಇಲ್ಲಿ ಇರೋಡು ಜಾನಿ ಉದ್ದ ತೋಚಿನಿ ಈಗೆಲ್ಲ ಅತ್ತ. ಹಂಗೆ ಈ ಉದ್ದ, ನಾನು ಈ ಬಾರಿ ಉದ್ದಲ್ಲ ನಿಂತೀನಿ ಫಸ್ಟಿಗೆ. ಏನಾದ್ರು ಉದ್ದ ಒಪ್ಕೊಂಡಿನಿ. ಈ ಬೇಗ ಬೇಗ. ಏನೇ ಏನೇ? ಮತ್ತು ಕುಂಟದ ಪ್ರಾಪರ್ ತೂಕೊಂಡು ಮೋನೆ ಅನ್ಕೊಂಡು ಈ ನಿನ್ನ ಅಕ್ಕ ಊರ ಬರ್ತದೆ ಆಯ್ತಾ? ಅಂದ ಇರಿಗೆ ಎಂಚ ಗೊತ್ತು? ಈ ನಿನ್ನ ಅಕ್ಕ ಮತ್ತೆ ನಿನ್ನ ಚಿಕ್ಕಮ್ಮನ ಮಗ್ಗಿ. ಚಿಕ್ಕಮ್ಮನ ಮೆಗ್ಗೆ ಏ ಪಯೇ. ಚಿಕ್ಕಮ್ಮನ ಮಗ್ಗಿ ಬರ್ತದೆ. ಅಡೆಗೆ ಅಂಚಿಡ್ದು ಪೋಯ್ ಮೂರು ಬೊಕ್ಕ ವರ್ಕ ಮೇನ್ ಉಲಾಯ್ ಪೋದ್ ಬರ್ಕ ಫಸ್ಟ್. ಜನ ಇಂಚೊಂದು. ಅಂದ್ಯ ಎಲ್ಲ ಎಂಚ ಜನ ಅವತ್ತ. ವಿನಿಯ ಬರ್ತೀನಿ. ಬೊಕ್ಕ ಯಾನ್ ಏನೇ ಬನ್ನಿ ಐಕೆ ಬನ್ನಿ. ಸ್ಲಿಪ್ಪರ್ ಒಲ್ದಿಪ್ಪ. ಸ್ಲಿಪ್ಪರ್ ಉಲ್ಲ ಅನ್ಸೈಡ್ ಇನ್ಸೈಡ್ ದಿಯರಿಚ್. ದಾನ. ಅವಳು ಕಡಿಯದ ದೇವರನ್ನ ಮೆಲ್ಲ ಕೆಸರು ಮುಲ್ದಿಕ್ಕ ನಾನು ಪುಲ್ತಿರಿಯೋ. ವಿಡಿಯೋ ಅಂತಾರೆ ಬಂದ್ಯಾ? ಅಂದ ಅಂಚಿಡು ಅಂಚಿಡು ಅಂಚಿಡ್ದು ಪೋಡು, ಅಂಚಿಡ್ದು ಪೋಡು. ಮುರಣಿ ಎತ್ತಿನ ಡ್ರೆಸ್ ಪಾಡ್ಜನ. ಓ. ಓ. ಅವೇ ಎಲ್ಲಿ? ಓ, ಎಲ್ಲಿ ಎಲ್ಲಿ? ಇಕ್ ಬಾರಿ ನಾಡೊಂದಿತ್ತು ನಾಡೊಂದಿತ್ತ ಬನದಿತ್ತ. ಓ ಏ. ಏ. ಓ. ಮುರಣಿ ಡ್ರೆಸ್ ನಾಡೊಂದಿತ್ತು ತಿಕ್ಕಿದ್ದು ತಿಕ್ಕಿದ್ದು ಇತ್ತು ತಿಕ್ಕಿದ್ದು ಬಂಡ ರಡ್ಡು ಬನ್ನಿ ಅಂದೆ ತಂದಾಗ ಮ್ಯಾಟ್ ದೆತ್ತಂದೊಲ್ಲಿ ಇಲ್ಲ. ಕೇನಿಗೆ ರೇಟ್ ಎತ್ತೀನಿ. ಬಾಲೆಗೆ ತುಂಬ ಚಡ್ಡಿ. ಚಡ್ಡಿಯ ಇದ್ದಾನೆ ಪೂರನೋದ. ಒಂದು ಒಂದಾ ಪೂಜೆ ಅಂತ ಅರ್ಧರಿ. ನನ್ನದಾದ ಬೋಡು. ನೀರು ದೆತ್ತು ಕೊರ್ಪಿನ ಮುಸುಂಟ ನೀರ್ನ ಹೆಂಗೆ ಅವು ನಾಮದೊಂದು ಪಾಠ ಬಿಡ್ತೇವೆ. ಓಲು ಮೂರು ಇದ್ದೇನೆ ಬ್ಯಾಗ್. ಅವು ಎಲ್ಲಿ ಅಣ್ಣ ಮಲ್ಲಬು. ಬ್ಯಾಗ್ ಇಂಚಿಡ್ದ ನಾನು ಬರ್ತೀನಿ ಓಯಾ. ಹೋಯಾ. ಜೀನ್ಸ್ ಪಾಡ್ರೆ ಇಜ್ಜಿ ಪನ್ಪೇರು ಮಾರೆ ಜೀನ್ಸ್ ಪಾಡ್ರೆ ದೇವಸ್ಥಾನ ಈರೊಂಜೇನ. ಸೂಪ್ ಒಂದು ಸೂಪ್ ಉಂಟಾ? ತೂಲೆಗೆ ರೋಟಿ ಅವ ಅವತ್ತು ನಾನ್ ರೋಟಿ ಅದು ರೋಟಿ ಹ? ಇದು ರೋಟಿ ಪಂತ ರಡ್ಡಿ ಇತ್ತು. ಈರು ಒಂಚೆ ಪಲ್ಲೆ. ಹತ್ತು ರಡ್ಡು ಜನಕ್ಕೆ ರಡ್ಡು ಅವು ಪರೋಟ ಅಲ್ಲ, ಅವು ರೋಟಿ ಬರಲ್ಲ ರಡ್ಡು. ಪ್ಲೇನ್ ಕೂಡ ಬಟರ್ ರೋಟಿ ಕೂಡ. ಬಟರ್ ರೋಟಿ ಬರಲ್ಲ. ಬಟರ್ ರೋಟಿ ಬೇಕು. ಸೂಪ್ ಇಲ್ಲ. ಸೂಪ್ ಉಂಟು. ಚಿಕನ್ ನೂಡಲ್ಸ್. Chicken noodles. ಇರೆ ಕೂಡ. ಹಾಂ. ಇರೆಗ್. ಚಿಕನ್ ನೂಡಲ್ಸ್. ರಡ್ಡು ಬರಲಿ ಫಸ್ಟ್ ಅವು ಬರಲಿ. ಲಡ್ಡು. ಹಾಂ, ರೋಟಿ ಪಕ್ಕ ಪಂತ. ಹೌದು. ಯಾ ಯಾ ಏತು ತೂಪರ್ ನಾನು ಇವತ್ತು ಹೇಗೆ ಕಾಣಿಸ್ತಿದ್ದೆ? ಹ್ಞೂ, ಹೇಗೆ ಕಾಣಿಸ್ತಿದ್ದೆ? ಊರಿ ಸುಕ್ಕಗೆ ತುಂಬ. ಊರಿ ಸುಕ್ಕಗೆ. ಇದು ತುಯ್ಯಾನೆ ತುಯ್ಯ. ಕೈಟ್ ದಾನಿ ಪೂರ ಕಬ್ಬೆ ಪೂರ. ಟೈಮ್ ಆಯ್ತಾ? ಪತ್ತೊಂಜಿ ಮುಕ್ಕಾಲು ಇಲ್ಲಿ ಒಂದು. ಕುಜಲ್ದುಲೇ ಲಕ್ಕೊಂಬೊಯ್ಯಿನ ಒಲ್ಕೊಡ್ದು ಲಕ್ಕೊಂಬೊಯ್ದು ಲಕ್ಕೊಲ್ಲ ಕುಜಲ್ ಕಟ್ ಮನ್ಪಾಲೆ. ನಮ್ಮ ಅವು ಕೊರ್ಲುಂಡು ಆಜಿ ಸಾವಿರ ರೂಪಾಯಿದ ಕುಜಲ್. ಓ. ನಿನ್ನ ಎನ್ನ ಕಮ್ಮಿದ. ಈ ರೀತಿ ಎನ್ನ ಕುಜಲ್ ಕಣ್ಣು ವಾಡ್ನ. ಎಂಕುದೆ ಕಣ್ಣು. ಹೌದು, ಅವುಲ ಮನ್ಪಾಲೆ ಅಂಚೆ. ಅಂಚನೆ ಮನ್ಪಾಲೆ. ಎಂಚ ಸ್ಟ್ರೈಟಿಂಗ್ ಎದೆ ಎಂಚ? ಶಾರ್ಟ್ ಮಾಡ್ತೀವಿ. ಎಂಚ ತೋಜು ಎನ್ನಿಗೆ? ಆಯ್ತು, ನಮ್ಮಲ್ಲ ಇಂಚಿನ ಹೋಟೆಲ್ ಬಾಡು ಕಾನೋಟೇನ. ನಾನು ಪಾಡಲ್ಲ ನಸೀಬು ತಿರುಪುನಿ ಯಾಪ ತಿರುಪುನಿ ಪಂಡ್ರಾತು ತಾನೆ. ರಡ್ಡು ರೋಟಿ ಬೊಕ್ಕ ಪನ್ನೀರ್ ಬಟರ್ ಮಸಾಲ ರೋಟಿ ಇಲ್ಲ ಬಟರ್. ರೊಟ್ಟಿ ಬಟ್ರ. ಹಾಂ. ಎರಡು ಬಟರ್ ರೊಟ್ಟಿ. ಹಾ. ಒಂದು ಪನ್ನೀರ್ ಬಟರ್ ಮಸಾಲ. ಹಾಂ. ಎಂಚ ಆಗೋಲ್ಲ. ಪರ್ದ ಕಾತಿ. ಮರಣ ಹಿಡ್ದಲ್ಲ ಹಾಕೊಂಡಿ, ಮರಣ ಯಾವಳು ತಿನ್ನಿ ಹೇಳ್ತೀನಿ. वाह, क्या सीन है! ಮರ್ಯಾದೆ ಪೂರ್ಣ. ಮರ್ಯಾದೆ ಪುನಃ ಅಂದಾದ ಅಂತಾರೆ, ವಿಡಿಯೋ ಅಂತೀನಿ ಕಾದು. ಸ್ಟಾಪ್. ಸ್ಟಾಪ್ ಮುಲ್ಪನೆ ಲೆಕ್ಕೊಡು ಅಂಡ್ ಅಲ್ಪ ಉಂತವೆ ಬಸ್. ಮಂಚಕಲ್ಲು. ಹ್ಞೂ, ಗುಡ್ದಾಗ ಬಸ್ ಇಜ್ಜಿ. ಅವು ಪಡಬಿದ್ರಿಗೆ ಅದು ಬೆಳ್ಮನ್ಗೆ ಅದು ಬೋರ್ಡ್ ಕಡೆ ಯಾನ್ ನಿಟ್ಟೇನೆ ಬರ್ತದೆ. ಕಟ್ಪಾಡಿಗೆ ಜತ್ತದು ಅಲ್ತದ್ದು ಎಕ್ಸ್ಪ್ರೆಸ್ಸಿಗೆ ಒಂದು ಕತ್ತು. ಹೆಂಗೊತ್ತು ಜಾ ಯಾನ ಬಂತೀನಿ ಇದು 700 2 ಬಂದ್ರೆ ಈಗ. ಇದು ಮೊಬೈಲ್ ಪೂರ ಪಸಂದ್ ಆರತ್ತಾ? ಮೂಲು ಮೂಲು ಇಂಚಿ ಇಂಚಿ. ಓಕೆ. ಹ್ಞೂ, ಏನು ಪೂತುಲೆ ಏತುದ್ದ ಮಾ ಒಂದು ತುಲೆ ಏತು ಸಾಲ್ಡೆ ದೀತೇರು.